ಒಡಿಪುದ ಪರ್ಯಾಯ ಮಹೋತ್ಸವಗ್ ನನ ಒಂತೆ ದಿನ ಬಾಕಿ ಉಂಡು. ಆಂಡ ಸಾದಿ ರಿಪೇರಿದ ಬೇಲೆ ನನಲ ಆತಿಜಿ ಪನ್ಪಿನವು ಒಂಜಿ ಕಡೆಟ್ ಬಾರಿ ಬೇಜರದ ಸಂಗತಿ. ಆಂಡ ಕುಡೊಂಜಿ ಕಡೆಟ್ ಗಾಡಿ ಬುಡ್ಪಿನಕಲು ಗುಂಡಿಗೆ ಬೂಡ್ದು ಬೊಡಿದು ಪೋತೇರು. ಒಡಿಪು ನಗರ ಭಾಗದ ಸಾದಿದ ಅವಸ್ಥೆ ಉಂದು. ಸಾದಿದ ನಡುಟು ಅಲ್ಪಲ್ಪ ಗುಂಡಿ ಬೂರ್ದು ಗಾಡಿ ಬುಡ್ಪುನಕ್ಲಿಗೆ ಕೈಕಾರು ಪೊಲಿಪುನ ಪರಿಸ್ಥಿತಿ ಎದುರಾತುಂಡು. ಒಡಿಪುದ ಬೀಡಿನ ಗುಡ್ಡೆದಲ್ಪದ ಸಾದಿದ ನಡುಟು ಅಲ್ಪಲ್ಪ ಮಲ್ಲ ಮಲ್ಲ ಗುಂಡಿ ಬೂರ್ದು ಗಾಡಿ ಬುಡ್ಪುನಕ್ಲಿಗೆ ಭಾರಿ ಸಮಸ್ಯೆ ಆವೊಂದುಂಡು. ಬೊಕ್ಕ ಚಿಟ್ಪಾಡಿಡ್ದು ಹನುಮಾನ್ ಗ್ಯಾರೇಜ್ ಪೋಪಿನ ಸಾದಿನ ತೂಯೆರೆಗ್ಲ ಆಪುಜಿ ಅಂಚ ಆತುಂಡು. ಮುಲ್ಪದ ಪೈಪ್ಲಂದ ಬೇಲೆಗಾದು ಸಾದಿಗರ್ತದು ಕುಡ ಡಾಂಬರ್ ಪಾಡಂದೆ ಅಂಚೆನೆ ಬುಡ್ನೆಡ್ದು ಸಾದಿ ಪೂರ್ತಿ ಹಾಳಾತುಂಡು. ಪರ್ಯಾಯ ಮಹೋತ್ಸವ ಬನ್ನಗ ದಾಲ ಇಜ್ಜಿನಲ ಸಾದಿಗೆ ಡಾಂಬರ್ ಪಾಡೋಂತೇರು. ಆಂಡ ಈ ಸರ್ತಿ ಪೂರ ಕಡೆಟ್ ಸಾದಿಗೆ ಈ ಭಾಗ್ಯ ತಿಕ್ಕುಂಡ ಗೊತ್ತಿಜ್ಜಿ. ಆಂಡ ಮಸ್ತ್ ಅಗತ್ಯ ಇಪ್ಪುನಲ್ಪ ಆಂಡಲ ಡಾಂಬರ್ ಪಾಡೋಡು ಪಂದು ಜನಕುಲು ಒತ್ತಾಯ ಮಲ್ತುದೇರು. ನಗರಸಭೆಡ್ದು 5 ಕೋಟಿ ವೆಚ್ಚಡ್ ಡಾಂಬರೀಕರಣ ಇತ್ತೆನೆ ಬೇಲೆ ಶುರುವಾತುಂಡು. ಆಯ್ನತ್ ಬೇಗೊಡು ನಗರದ ಮಾತ ಸಾದಿಗ್ಲ ಡಾಂಬರ್ದ ಭಾಗ್ಯ ತಿಕ್ಕಡ ಪನ್ಪಿನವು ಜನಕ್ಲೆನ ಆಸೆಯಾದ ಉಂಡು.